ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಏರ್ಪುರೇನ ಚಾನಲ್ ಹೊಸತಾತು ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸೈಡ್ ಇತ್ತೆ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ ಏನು ಪಾಡನೆ ಹೊಸ ವೀಡಿಯೋಸ್ ನೋಟಿಫಿಕೇಶನ್ ಬರ್ಪು ನಿಕ್ಲು ಈಸಿ ಅದೇನೋ ವೀಡಿಯೋಸ್ ಪೂರ ತೋಲಿ ಕೂಡ ಊರದ್ದು ಲಕ್ಷಟ್ ಮಾತಂದ್ರೆ ಬೆಂಗ್ಳೂರಿಗೆ ಹೋದಾಗಬೇಕು ಹಿಂಗೆ ವೀಡಿಯೋಸ್ ಮಲ್ಪರೆ ಐಜಿ ಲಾಗು ಅಂಚಾದ ಲಾಸ್ಟ್ ಲಾಗಿನ ಹೋಮ್ ಟೂರ್ ತೂದುಪ್ಪರು ನಾನು ಮಾರ್ನಿಂಗ್ ಇನ್ನು ಕಾಣೆ ಬತ್ತೀನಿ ಇಲ್ಲಾಗ ಮತ್ತು ತುಲೆ ಚಾ ಪೂರ ಪಡ್ದು ಮಸ್ತ್ ಟೈರ್ಡ್ ಆಗಿತ್ತೆ ಚಾ ಪೂರ ಪಡ್ದು ತಿಂಡಿ ತಿಂದು ಮೆಹಂದಿ ಪಾಡ್ದು ಕುಲ್ದೆ ಲಾಸ್ಟ್ ಟೈಮ್ ಪಾಡ್ದೆ ಅವು ಪೂರ ಪೋಂಡು ಕೂಡ ಪಾಡ್ದೆ ಮೆಹಂದಿ ನಾನು ಊರು ದ್ಯಾಬ್ ಐದು ಬಂದಿಲ್ಲ ನಮ್ಮದು ನೆಕ್ಸ್ಟ್ ಗೊತ್ತಾಗ್ತದೆ ದ್ಯಾಬ್ ಐದೆ ಅಂದು ಮತ್ತು ಚಾ ಪೂರ ಕುಂಟಾಜಿಟ್ಗೆ ಅಂದ ಮಂಡೆ ಮಿತ್ತು ಕುಂಟಾಜಿಟ್ವಲ್ಲ ನಾನು ಕುಂಟಾಜಿಟ್ರೆ ಮಿತ್ತು ಬೈದೆ ಮಸ್ತ್ ಫಂಕ್ಷನ್ ಉಂಡು ಅದ ಫಂಕ್ಷನ್ ನೆಕ್ಸ್ಟ್ ವೀಡಿಯೋಸ್ ತೂರೆ ನಿಕ್ಲೆ ಗೊತ್ತಾಗ್ತು. ಅದೇ ಫ್ರೆಂಡ್ ಬತ್ತಿತ್ತು ಮೆಹಂದಿ ಪಾಡ್ರೆ ಇಲ್ಲಿ ಇಂಚೆ ಪಾಡ್ದು ಹೆಂಗೆ ಕರ್ದಾಪ ಮೆಹಂದಿ ಪಾಡ್ಲು ಮಲ್ತಿರ್ಬೇಕು ಮೆಹಂದಿ ಪೂರ ತೆಗೆದಬೇಕು ಎಂಕ್ಲು ಅಮ್ಮ ಮರವಾಯಿ ಕಂಟ್ರೆ ಮಾಡ್ಯಾರ ಅಂಚೆ ಮರವಾಯಿ ಕಂಟ್ರೆ ಗಿನಿಗಳು ಇಪ್ಪಿದಡಿಯ ತುಲೆ ಕಲರ್ ಇಂಚೆ ಬೈದಿನಿ ಮೆಹಂದಿ ಪಾಡ್ದಿನಿ ಅಂತ ಅಂಗಳು ಕಿನ್ಗಳು ಇಪ್ಪಿದಡಿಯ ಹಿಂಗೆ ಮಸ್ತ್ ಟೈಮ್ ಮುಂಚೆ ಮರವತ್ತೆ ನೋಡೋದು ಆಸೆ ಆಯ್ತು ಬೆಂಗಳೂರು ತಿಕ್ಕು ಜೊತೆ ಮರ ಕೋರಿಯಾಳ ತಿಕ್ಕು ಮೀನು ಕಂತೆ 2 ದಿನ ಜೊತೆ ಮರವಾಯ ಕನ್ಕಂದು ಅಮ್ಮಣ್ಣ ಬಯ್ಯ ಕಂತನ ಕಾಣೆ ಬೇಗ ಮಲ್ಪಂಗೆ ಕಜ್ಜಿ ಪುಣ್ಣ ಅಂತ ಮರವಾಯ ಕಂಡ್ರೆ ಪೋಯಂಗಳು ಗಿನಿಗಳಿಗೆ ಉಂಡ ಇಜ್ಜ ಮಾರೋದು ₹5 ಯಾವ ಬಂಡೆ ಅರ್ಧ ಗ್ಲಾಸ್ ನೀರು ಬಜ್ಜಿ ಅವ ನೆಗದು నేను బెంగళూరు ఈ జాలూరు పెద్ద పెద్దగా ఉందా ಕೈಪುಣಂತ ತಿನ್ ಪೂಜೆನಮ್ಮ ಈ ತಿನ್ ಪೂಜನಾ अर्धना अर्धा किलो काय मुचे 10 रुपये काय मुच कर दक दक बिरे दक ಏನ ಫ್ರೀಜರ್ ಹಿಡ್ದಿವಡ
ಏನು ಕಾಲದಿದೆಯಾ ನೋಡಾತ ಹೀಗೆ ಹಾಕೊಂಡು ಜಪ್ಪರಂದು ಮಿತ್ತು ಬತ್ತೆ ಫುಲ್ ಮೋಡಾತ ಮತ್ತು ಈಗಲೂ ಕಿನಿಗಳು ಹೋದು ಬತ್ತ ಮರ್ಸಲ ಬರ್ರ ಮೋಡಾತನ ಬೇಗ ಹೋದು ಬತ್ತ ಕಿನಿಗಳು ಹಿಂಗೆ ಹೋಗ್ಬೇಡ ಬೆಂಗಳೂರು ಕೋರಿ ತಿಕ್ಕೊಂಡು ಮರವಾಯಿ ತಿಕ್ಕೋಜೆ ಅಂತ ಮಾಡಿದ್ರೆ ಮರವಾಯ್ಕಲ್ಲ ಎಲ್ಲ ಡಾಲ್ಪ್ ಬಂದಿತ್ತು ಜಾಸ್ತಿ ಹಣ 50 ರೂಪಾಯಿ ಬಂದು ತಿರ್ಕೊಂಡ್ರೆ ಹೆಂಗೆ 100 ರೂಪಾಯಿ ತಗೊಂಡಿತ್ತು ಜಾಸ್ತಿ ಹಾಪುಣ್ಗೆ ಐಕ್ ಯಾ ಬಂಡೆ ಕೈಪೆ ಮಲ್ಪೊಲೆ ಪೊಕ್ಕಡೆ ದ್ಯಾಗ ಅಡ್ಡೆ ಅವು ಉಂಡು ಮಲ್ಪ ರಾಮಾಯಣ ಐಕಿತ್ತೆ ಕೈಪೆ ಮಲ್ಪೆ ಒಂದೊಂದಿಲ್ಲ ಜಾಸ್ತಿ ಅಲ್ಲಿಗೆ ಮೆಗ್ದಿ ಒಂದು ಕೆಕ್ಕಿಲ್ ಬೇನೆ ಅಂಚೆ ಬೇಲೆಲ್ಲ ಪೋತು ಜೋಲ ಅಲ್ಲಿನಿ ಮತ್ತೊಲಿತ್ತೆ ಕಿನಿಗಳು ಪೋರ 2 ದಿನ ಪೊದ್ದು ಬರ್ತಾಯಿತ್ತು ನಮ್ಮ ಮುಗ್ಗಾಲ ಆತನ ಬಯ್ಯನ ಡೈಲಿ ಬರ್ಸಾನೆ ಅದನ್ನು ಗೊತ್ತೈತೆ ತೂಕ ಒಂದು ವೀಡಿಯೋ ಪಾಡ್ದಾನೆ ಗೊತ್ತಿಲ್ಲ ಒಂದು ತಪ್ಪು ಲಾಗ್ ನಾನಂತ ಕ್ಲೀನಿಂಗ್ ಉಂಡು ಲಡಂತ ಕ್ಲೀನಿಂಗ್ ಮಾಡಿಬಿಡು ಆಯಿತು ಅಂತ ತೂಕ ಚೂರು ಕ್ಲಿಪ್ಪಿಂಗ್ಸ್ಗೆ ಒಂದು ಕಂಟಿನ್ಯೂ ಅಂತ ಇತ್ತನ ಒಂದು ಆಚೆ 5 ನಿಮಿಷ 10 ನಿಮಿಷ ಇತ್ತನ ಪಾಡೋದು ಮತ್ತೆ ಆ ಇಜ್ಜು ಲಾಕ್ಸೋಡು ಅಂತೇನೆ ಕ್ಲೀನಿಂಗ್ ಮಾಡ್ತಾ ಬೊಕ್ಕ ವಾರಸ ಮುಂದೆ ಉಪ್ಪುನ ಆತ ಬೊಕ್ಕ ಡೈಲಿ ದಾದ ಎಂದ್ಯಾಗ ಊರು ಬೈದಿನಿ ಪಂಡ ಅಣ್ಣನ ಮೆಹಂದಿ ಅದಕ್ಕೋಸ್ಕರ ನಾನು ಊರು ಬೈದಿನಿ ಕಾಣದ ಲಾಕ್ಸೋಡು ಪಂಜೆ ನಿಂತ್ಕೊಂಡೊಂದಿಲ್ಲ ಸಡನ್ ಅದೇನಕ್ಕೆ ಊರು ಬರ್ತೇನೆ ಶಾಪಿಂಗ್ ಪೂರ ಪೋಯ್ತೆ ಅನ್ನು ವೀಡಿಯೋ ಮಲ್ಪರ ಆಯ್ತು ಹೊರೇನು ವೀಡಿಯೋ ಮಲ್ಪೋಡು ಬೊಕ್ಕ ಅವು ಆಪಿನ ಹೆಂಚು ದಾದಂದು ಗೊತ್ತಾಗ್ಬೋದು ಅದಕ್ಕೋಸ್ಕರ ಒಂದು ವೀಡಿಯೋ ಕಾಣ ಮಲ್ದಿರ್ತಾವೆ ಕಂಟಿನ್ಯೂ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಮಿತ್ತಿರ್ತಿರ್ತು ಬರ್ತದೆ ಅಂತ ಕ್ಲೀನಿಂಗ್ ಪೂರ ಮಲ್ತಾನೆ ಬಟ್ ವೀಡಿಯೋ ಮಲ್ಪ ಆಯ್ತು ಕಂಡಾ ಬಟ್ಟೆ ತೆಡಿಲು ಬರ್ಸ ಒಂಜಿ ಅವರು ಎಂಚ ತೆಡಿಲು ಬರ್ಸ ಬೈದಿನಂದು ಇಜ್ಜಿ ಹಾಕುದುಪ್ಪು ಒಂಜಿ 2-3 ಜಿಲ್ಲ ಕಾಣಲು ತೆಡಿಲು ಯಾಕಂದ್ರೆ UPS ಒಂಜಿ ಹಾಲ್ದ ಮಾತ್ರ ಲೈಟ್ ಚಾಲ್ದಿ ಇತ್ತ ನಿಂಗೆ ಕರೆಂಟ್ ತೆಗೋತಾವೆ ಏನೇನು ಪೂತನೊಂದು ಇಂಚೆ ಎಲ್ಲೆಲ್ಲ ಮದ್ರಂಗಿ ಮೀನು ಬರ್ಸ ಬತ್ತಂದ ಮದ್ರಂಗಿ ಪೂರ ನೀರೇ ಅವು ಏನು ತೂಗೋಡೆಲ್ಲ ದಾದಂದನ ಅಮ್ಮ ದೇವರ ದೀಪದಿ ಒಂದಿಲ್ಲರು ಪಪ್ಪ ಬೈಜೆ ಪಪ್ಪ ಬತ್ತಿ ಬೆಟ್ಟಿ ಒನಸ್ ಮಂತು ಚೊಪ್ಪುನು ಕರೆಂಟ್ಲ ಇಚ್ಚಿ ಟಿ ವಿಲ ಪಾರದಜ್ಜಿ ಪೊಕ್ಕಡೆ ಎಲ್ಲ ಕರೆಂಟ್ 7 ಗಂಟೆ ಬರ್ಕೊಂಡು ಗೊತ್ತು ಜೊತೆಗೆ ಇಡೀ ಇಲ್ಲದಲ್ಲೇ ಪೂರ ನೀರು ಬೈದು ರಜೆ ಕಟ್ಟಿನ ಪೂರ ಹೋಗೋದು ನೀರುಂಟು ಜೋಲು ಬರ್ಸ ಬರೋದನ್ನಲ್ಲ ಕಾಲೇಜ್ ಕಜ ಮಾತ್ರ ನೀರು ಮಾತ್ರ ಅವೇ ಇಡೀ ಜೋಕಾಲಿ ಇಡೀ ಚಂಡೆ ಆಯ್ತು ಜೋಕಲಿ ಜಂಡೆ ಈರ ಮೊಬೈಲ್ ಮಳೆ ಚಾರ್ಜ್ ಮಾಡಿದಿರಿ ಏನಾರ ಫೋನ್ ಪೂರ ಮೂಲೆ ಉಲ್ಲ ಫೋನ್ ಎಲ್ಲ ಇದ್ದೀರಿ ಏನಾಯ್ತು ಚತಿ ಉಂಡಾ पप्पा कबाब कर पुजारा पप्पा कबाब इनको ಈ ಮೊಬೈಲ್ ಒಂದಿಲ್ಲನಾ ಬಟ್ಟೆಲ್ಲ ತೂತೆ ತೆತ್ತಿ ಸಾರು ಬಕ ಪಪ್ಪ ಕಬಾಬ್ಲ ಕಂತಿತ್ತಾರೆ ಬಯ್ಯ ವನಸ್ಸಿಗೆ ಖಾಲಿ ತಿತ್ತಿಂದ ನಿಕ್ಲೆ ಇಷ್ಟ ಆದಿತ್ತು ನಾನು ಈ ಲಾಗ್ ಇಡೆಗೆ ಎಂಡ್ ಮಾಸದಲ್ಲ ಪ್ಲೀಸ್ ಇಷ್ಟ ಆದಿತ್ತಂದ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ಲಾಗ್ ಮೇ ಬಿ ಮೆಹಂದಿದಾನೆ ಅದಪ್ಪು ನೆಕ್ಸ್ಟ್ ಲಾಗ್ ತಿಕ್ಕಗತ್ತೆ